ಪುಚ್ಚೆಗಾಯ್ತಾ ಇದೆ. ಏ ಮೂರು ಬಂದೀನಿ ನಾಯಿ ಪೂಜೆ ಮತ್ತೆ ಮೀ ಪೂಜೆ ಅದೇ ಏತಿನ ಮೀ ಅಂದೆ. ಇದು ಭಯಂಕರ ನಮಕ್ಲೆ ಸ್ವಚ್ಛ ಮಂಗಳೂರು, ಸ್ವಚ್ಛ ಕುತ್ತಾರು, ಅದೇ ಸ್ವಚ್ಛ ನೂ ಪ ನ್ಯೂ ಪರ್ಪತ ಮೊಲ್ ತಿನ್ಪಿನ ಮೇಘ ಬಾ ಬಾ ಸೋಲಿ ಐತೆ ಉಂಡದೆ. ಪೊಪ್ಪನ ಗಾಳಿಪಟ ಬೈತಾನೆ ಇನ್ನು ಮಾತ್ರ. Last time lock down the. ಮಲ್ಕೊಲೆ ಮಲ್ಕೊಲೆ. ಹಾಯ್ ಮಾತಾಡಗ್ಲ, welcome back to the channel Dream Blogs Kudla. ಇನ್ನು ಎಂಕುಲು ನಮ್ಮ ತೆತ್ತಿ ಉಪ್ಪುಕರಿ ಮಾಮಿನಡೆ ಪೋಂದಿಲ್ಲ. ನಾ ಲಾಸ್ಟ್ ವೀಕ್ 25th ಇಯರ್ದ ಆ್ಯನಿವರ್ಸರಿ ಆತಂಡೆ. ಬಟ್ ಮೇಘ ಎಕ್ಸಾಮ್ ಇತ್ತನೆ ಕಾತ್ರ ಅಂದಲ್ಲ ಸೆಲೆಬ್ರೇಷನ್ ಮಲ್ತಿದ್ದೀರಿ. ಸೊ ಇನಿ ಎಂಕುಲು ಪೋಂದಿಲ್ಲ. ದೀಕ್ಷೆ ಲಕ್ಕಡ್ ಮಲ್ಲ ಕೇಕ್ ಉಂಡುಗೆ ಸ್ಪಾನ್ಸರ್. ಕೇಕ್ ತಂದಾತನ, ಗೂಗಲ್ ಪೇ ಮಲ್ತಿಜಿ ನನ್ನ ಬೊಕ್ಕ ಮಲ್ಪುಗ. ಪೊಪ್ಪನ ಗಾಳಿಪಟ ಬೈತಾನೆ ಇನ್ನು ಮಾತ್ರ. ಲಾಸ್ಟ್ ಟೈಮ್ ಲಾಕ್ ಡೌನ್ the ಅಲ್ಪ ಎಡ್ಡೆ ಗಾಳಿ ಉಂಡು ಮಾತ್ರ ಬುಡ್ರೆ. ಸ್ವಲ್ಪ ಲಾಸ್ಟ್ ಟೈಮ್ಲ ಪೋದು ಗಾಳಿಪಟ ಬಿಡ್ತಾ, ಬಟ್ ಒಂಜಿಲ ಪಿರ ಬೈಜ್ಜ. ಸೊ ಅಲ್ಪ ತೂಕ ಟೈಮ್ ಇತ್ತಿನ ಗಾಳಿಪಟ ಬಿಡೋಡು ಮಾತ. ಲಾಸ್ಟ್ ಟೈಮ್ ಲಾಕ್ ಡೌನ್ ಮತ್ತ ಕ್ರಿಯೇಟಿವಿಟಿ ಒಂಜೊಂಜಿ. ಹಾಯ್ ಪೂರೆರೆಗ್ಲ. ಬ್ಲಾಗರ್ ಇಲ್ಲಿ ಬಿಡುದಿಲ್ಲ. ಗಾಡಿ ಗಾಡಿ ಮೊದಲಿಂಚಿ ಬೇರೆ ಬಿಡ್ತೇವೆ, ಇತ್ತೆ ಗಾಡಿ ಬಿಡೊಂದಿಲ್ಲ. ಇಚ್ಚೆ ಬ್ಯಾಂಗ್ಳೂರ್ ಪೋತೆ. ಸೊ ಭವ್ಯ ಮಾತ್ರ ಇಪ್ಪುನಿ ಎಕ್ಸ್ಟ್ರಾ. ಒಂಜಿ ಎಂಕ್ಲ ಬ್ಲಾಗ್ ಅಡಿನಿ. ಅಮ್ಮಮ್ಮ ಎಂಕ್ಲ ಅಮ್ಮಮ್ಮ ಶ್ರೀಯಾ ಪೂರೆ ದುರ್ಡುಲ್ಲೇರು. ಸೊ ಉದಯಂ ನಕ್ನ ಊರು ರೀಚ್ ಆತ. ಇನ್ನಿಲ್ಲ ತೂವಲಿ ರಿಕ್ಷಾದ ಆಫ್ ರೋಡ್ದ ತಿರ್ಗಾಡಿ. ಆಫ್ ರೋಡ್ ಜತ್ತೊಂದಿಲ್ಲ. ಅಗಳು ಉದಯಂ ಡೌಟ್ ಹಾಕ್ಲೆ ಬುಡ್ದು ಪಿರ ಬರ್ತಾರೆ. ಅಪ್ಪಣ ಒಂಚೂರು ಬಾಜಲ್ ಕಂತ ಪೋದು. ಸೊ ಎಂಕುಲ್ ನಾನು ಒಂಚೂರು ಪೋದು ಬಾಜಲ್ ಕನ್ ಕಷ್ಟ ಕೇಕ್ ಸಾರ್ ಬರ್ಪೇರು ಪಿರ ನಮ್ಮ ಪೈ. ಭತ್ತ ಜ್ಯೂಸ್ ದೆಪ್ಲೆ, ಬಾಜಲ್ ದೆಪ್ಲೆ. ಒಂಜಿ ತೊಟ್ಟೆ, ರಡ್ಡು ತೊಟ್ಟೆ ಅತನದ ಫುಲ್ ತೊಟ್ಟೆ, ಕಪ್ಪು ತೊಟ್ಟೆ ಇಡುವ ಇದ್ದೀನಿ ಬಾಜಲಿ. ಮೊದಲು ಹೆಂಗಡೆ ಕಡೆ ಬರ್ತದೆ ಹಾಕಿ ಮಗ ಒಂದೇ ಟ್ರಿಪ್ ಅದು ಪೋಡು. ಇದೆಂತ ಕುಕ್ ಶ್ರುತಿ. ತೆತ್ತಿ ಉಪ್ಪು ಕರಿ ಇನ್ನುಂಡ, ತೆತ್ತಿ ಉಪ್ಪು ಕರಿ, ಟೈಸನ್ ಕೋರಿ ಸುಕ್ಕ. ಮಾಮಿ ಬರ್ತೀನಿ. ಫುಲ್ ಮುಳ್ಳಿ ಫ್ಯಾನ್ ಇಜ್ಜ. ಡಾಕ್ಟರ್ ಮೇಘ ಪೆತ್ತದ ಮೇಘನದ ಅದಿನ ಸ್ಪೆಷಲ್ ಏನು ಸ್ಪೆಷಲ್ ದಾದ? ಅಲ್ಲ, ಫ್ಯಾನ್ ತೆಗ್ದಿದೆ. ಒಂದು ಮೇಘನ ಕಜಿ ಬಿಡು ಪಿರೌಡ ಒಂದುಂಡು. ಡಾಕ್ಟರ್ ಬೇಗ ಬನ್ನಿ. ಅಲ್ಲಿ ಡಾಕ್ಟರ್ ಅತ್ತ ಮಾರ ದಾದ ಗೆಂಡ ಮತ್ತ ಪೊತ್ತಾದ ಒಲ್ಲೆ ಎಂದಿಟ್ಟು ಮಲ್ಪುಣ ಕುಂಟಾಡ್ದನ ಕಲ್ಲುಡು ಕಜಿಪು. ಇಂಗ್ರೀಡಿಯೆಂಟ್ಸ್ ಎಲ್ಲ ಉಂಡ ಪನೋಲ್ಯ. ದಾದ ಸ್ಪೆಷಲ್ ಕೋರಿ ಅವೇ ಕೋರಿಗೆ ಪುದರಿಜ್ಜ ಹೋಲ ದಿವಲಿಯ. ಇದು ಮೇಘನ ಕಜಿಪು, ಮೇಘನ ಹತ್ತು ಕೋರಿದ ಕಜಿಪು ಮೇಘ ಮಲ್ಪುನು. ಇದು ಮಸಾಲೆ ಮಾತಕ್ಕಂತ ಮುಂದಿತ್ತಲ್ಲ ಕುಂಟಾಡ್ದನ ಕಲ್ಲಡು. ಪೆರಿ ಬಗ್ಗುಜಿ ದಾದ ಅನ್ಪುನತ ಅದು ಸ್ಪೆಷಲ್ ದಾದ ಬೇಕಂಡು. ಚಿಕನ್ ರೇಷ್ಮೆ. ಓ. ರೇಷ್ಮೆ. ರೇಷ್ಮೆ, ರೇಷ್ಮೆ ಚಿಕನ್. ಏನು ಬಂದಾಗ ಇಂಗ್ರೀಡಿಯೆಂಟ್ಸ್ ಮತ್ತೆ ಪಾದಾತನು. ಸೊ ನಾನು ಇಂಗ್ರೀಡಿಯೆಂಟ್ಸ್ ದಾಲಕ್ಕೆ ಏನು వచ్చి నువ్వు ನಿಕ್ಲಲ್ಲ ಕ್ಯಾಟ್ರಿಂಗ್ ಉಂಡ ಮಿನಿ. ಪಂಡ. ಬೇರೆ ಆಫ್ ಬೈತಿನಲ್ಲ ತಿಂತೇರು ಪಜ್ಜಿ ಕುಂದಿ. ಉಪ್ಪು ಗೊತ್ತಾಪ್ಜರೆಗೆ, ಉಪ್ಪು ಗೊತ್ತಾಪುಜಿ. ಉಪ್ಪು ಕೋರಿ ಯಾನ್ ಒಂಜಿ ದಿನ ಕಾಜಿಪ್ಪು ಉಪ್ಪೇ ಪಾಡ್ದಿಜಿ. ಬಾಬು. ರೇಷ್ಮನ ಕಬಾಬ್. ರೇಷ್ಮೆ. ಯಾವ ಮಾರ್ರೆ ಅಲ್ಲಿ. ನಾಯಿ ಪೂಜೆ ಮತ್ತೆ ಮೀ ಪೂಜೆ. ಅದನ್ನ ಅವ್ನು ರೆಕಾರ್ಡ್ ಮಾಡ್ತಾನೆ ನೀನು ಹಾಗೆ. ಅದೇ ಎದ್ದಿ ನಾನು ಮೀ ಅಂದೆ ಮೇಘ ಎದ್ದಿನ. ರಾತ್ರಿ ಬೀತ. ಇನಿ ಮೀ ಪೂಜೆ, ನಾಯಿ ಪೂಜೆ, ಮೀ ಪೂಜೆ. ನಾಯಿ ಪೂಜೆ ರಾಯನೇಗ ಪಿಲಿಸಿ ಮಲ ಮೀ ಪೂಜೆ. ಪಿಲಿಸಿಮ್ಮ ಕಾರ್ಡ್ ಉಪ್ಪು ಊಡು ಉಪ್ಪು ನಾಯಿ ಪೂಜೆ ಮಾತ್ರ. ನುಂಗೆಲ್ ಕನಕಾವಡು ಅಂಚೊಂಜಿ ಬಲ್ಲೆನ ಕಾಡ ದಾದಂದು ಗೊತ್ತುಜಿ. ತೂವೊಲಿ ಒಲ್ಲ ಅಡಿಡ್ದಲ್ಲ ಇತ್ತನ ಮಾರೆ ಉಚ್ಚು ಮಾತ ಸಾವು ಬೊಚ್ಚ ಒಂದು ರಿಸ್ಕ್. ಕಣಕ್ಕೆ ಗ್ಯಾಸ್ ಮಲ್ಪಾಡು ನಮಕ್ ಬೊಚ್ಚಿ. ಅಯ್ಯೋ ದೇವರೇ, ಒಂದು ಕಾಡ್ದುಲ್ಲ ಬತ್ತಿಲ್ಲ ಕಾಂಡು ಎಲ್ಲ ಮಿನಿ ಕಾಡು. ಅದೊಂದು ಹಟ್ಟಿಲು ಮೂವಲ್ಲ ಬತ್ತಲ್ಲ ಇದಕ್ಕೆ ಹೂವು ಮಗಿಂದು ಪಾಡ್ರೆ. ಅವು ಅಂಚ ತಾವು ಇಂಚಿಂಚಿ ಬತ್ತೇನೆ. ಐಕೆ ಬಂದ ತಾವು ఏ విషయాలు పడి ಒಂದು ಗಂಡ ಕೊಟ್ಟದ್ದು. ಅಯ್ಯೋ ದೇವರ. ಪ್ರೋಮೋ ಪ್ರೋಮೋ ವಿಡಿಯೋ ಅನ್ ಮಲ್ಪಜಿ, ಪ್ರಮೋಷನಲ್ ವಿಡಿಯೋಸ್. ಅದನ್ನೇ ಲಾಂಚ್ ಹಾಕಿ ಅದಿಂತವರೆಗೆ. ಅದಂತ ಪಿಲಿ ಮೇಲೆ ಏಮನಾಗತ್ತು ಉಳ್ಳಾಲದ ಹೇಮಕ್ಕ ಈರು ಕತ್ತಿ ಬತ್ತೊಂದು ಒಡೆಗಿ. ಅವು ಪಜ್ಜಿ ಬೊಚ್ಚಿ ಅವು ನನ್ನ ಬಡ್ಸಕ್ಕೆ ಪೋಪುಂಡು ಬೊಚ್ಚಿ. ಈ ಮಾಮಿನ ಮೀನು ಫ್ರೈ, ಇದು ಬಂಗುಡೆ. ಇತ್ತಿನ ಮಾರ ಓಲ್ ದೀತಿರಂಗ್ ಗೊತ್ತಿಜ್ಜಿ. ತೂಕ ನಮ್ಮ ಸ್ಟ್ರೀಟ್ ಫುಡ್ ಅದು. ಕಿಚಿ ಕಿಚಿ ಆಪುಂಡು ಕುಚಿ ಕುಚಿ ಕುಚಿ. ಕುಚಿ ಕುಚಿ. ಹೌದಾ? ಅದೇ ಟಾಟ ಮಾಡ್ತಾರೆ. ತಾತ ಮಂತಿನ. ಅಲ್ಲ ಒಂಜಿ ಮಂಡೆ. ಇಡಿಕ ತೂ ಉಂಟಾತ. ಮೀನು ಕಟ್ ಮಾಡ್ತಿದ್ದೀನಿ. ನೀ ಮಾತ ಫುಲ್ ಕ್ಯಾಟ್ರಿಂಗ್ ಮುಟ್ಟೆ ಒರಿ ಆಯ್ತು. ಇನ್ನು ಒರಿ ಉಲ್ಲ ಇದೆ ಕರ್ಲದಲ್ಲ ಆರು ಫುಲ್ ಗಡಿ ಮಾಡಿದೇರು ಮೀನಿಗೆ. ಮೀನು ಪೂರ ಕ್ಲೀನ್. ಅಲೆ ಅಲೆ ಔಸುಲೆ ಜಸ್ಟ್ ಬರ್ತೀನಿ ನೀನು. ಅಲ್ಲ ಗೋಲಿ ಬಜೆ ಕಾರ್ತಿಕ್. ಪುಚ್ಚೆ ಕಾಯ್ತಾ ಇದೆ ಮೀನು ತಿನ್ಲಿಕ್ಕೆ. ಏ, ಮೂರು ಬಂದೀನಿ. ಎಲ್ಲಿಂಟು? ಗಜೆ ನಮ್ಮ ಮಂಡ ಸ್ಟಿಚ್ ಓಲ್ಬಾರ್ದು ಡಾಕ್ಟರ್ ಮಂಗೆ ಹೇಳ್ತೀನಿ. ಡಾಕ್ಟರ್ ಮಂಗೆ ಹೇಳ್ತೀನಿ ನಾನು ಸ್ಟಿಚ್. ಅದೇನು ಸ್ಟಿಚ್? ಬೇಲೆ ಮಲ್ದಾರತ ಇವಾಗ ಇಲ್ಲಡೆ ಬರ್ತೀನಿ. ಎಲ್ಲ ಎಂತ ಕೆಟ್ಟಿದ್ದು ಅಷ್ಟೆಂತ ಕೆಟ್ಟ. ಹಾ ಕಟ್ ಮಲ್ಪ್ಲೆ. Happy anniversary! ಮಲ್ಲ ಎಲ್ಲೆದುಂಡು ವೀಡಿಯೋ ಇದು ಪ್ರೀತಿಯ ಮಗಳು ಡಾಕ್ಟರ್ ಮೇಘ. ಈಚೆ ತಿರ್ಗ ಇಲ್ಲ, ಸೀಕನ್ ಬರ್ತದ. ನಮ್ಮ ಆಕಾಶ್ ಲಕ್ಷ್ಮಕ್ಕ ಪಿಲಿಬೈ ಲೆಮನ್ ಕದ ನೆಕ್ಸ್ಟ್ ಪೆಟ್ಟೆ ಮೇರ್ನ ಮೇರ್ನ ಪೆಟ್ಟೆ ಮಾತ ಕೊಡಿದ್ಲ ಇಂತ ಅಹಮದಿ ಪ್ರಾಯ ದಾದ ಅಡ ಏ ಬಂಡ ಆರು ನಾಲ್ ಬಂದಿದ್ರು ಪೆಟ್ಟೆ ಲಾಸ್ಟ್. ಶ್ರೀನಿಗೆ ಕೊಡಿ. ಸೇಬು ಕೊಟ್ಟುವಲ್ಲ. ಅವು ಮೋನೆಗೆ ಬಾಡ್ರಿ ಚಾಪು, ಮೋನೆ ಬಾಡ್ರೆ. ಅಲ್ಲಿ ಪಾಡ್ನ ಪಾಡಲೆ. ಆಹಾ. ಎಂತ ಟೇಬಲ್ ಇಂಚ ಭಯಂಕರ ಮಾರೆ. ಬೇಜಕರೆ ಭವ್ಯ. ಆ ಮಿತ್ತದ ಇನ್ನು ಮತ್ತೆ ತೆಪ್ಲೆ ಅವು ಎಡಿ ಬಲತ್ತು ಅವು ಮೇಗ ಚಿಕ್ಕಿ ಕಟ್ ಮಲ್ಪುನ ಬೋಡ, ಚಿಕ್ಕಿ ಕಟ್ ಮಲ್ಪುನ ಇಂಚ ಮಾರ್ಕ್ ಮಾಡ್ದು ಕಟ್ ಮಾಡ್ತಾರೆ. ಈಗ ಮಾತಾಡಕ್ಲ ಕೊರಿಯಲ್ಲ, ಇಂಕೊಂದು ಕೇಕ್ ಕೊಡ್ತಾರೆ ಮಾರ. ಇಂಕೆಲ್ಲ ಎಲ್ಲ ಕ್ರೀಮ್ ಬೊಚ್ಚಿ ಸ್ಪೆಷಲ್. ಊಟ ಬಡಿಸುದಲ್ಲ ಎಲ್ಲರಿಗೂ. ಸ್ಟಾರ್ಟಿಂಗ್ ಇಡ್ಲಿ. ಜೋಕ್ಲೆಗೆ ಪೂರ. ಒಂದು ಇಡ್ಲಿ ಸಾಕು. ಎರಡು ಎರಡು. ಬಂಗುಡೆ ಫ್ರೈ. ಅಲ್ಲ, ಬಂಗುಡೆ ಫ್ರೈ ಅಲ್ಲ, ಚಿಕನ್ ರೈಸ್ ಅಲ್ಲಿ ಉಂಟಲ್ಲ ಅದು. ಇದು ಬಂಗುಡೆ ಫ್ರೈ. ಬಾಲ ಪೀಸ್ ಮಾತ್ರ ಒಂದು. ಬಂಗುಡೆ ಫ್ರೈ ಉಂಡು ಬೊಕ್ಕ ನೆಕ್ಸ್ಟ್ ಇದು ಮೇನ್ ಡಿಶ್ ಇದೀತ ಕೋರಿ ಸುಕ್ಕ ತುಗ ಬೊಕ್ಕ ತುಕ. ಅಲ್ಲ, ಮತ್ತೆ ಅಡಿಗೆ ರೂಮ್ ಎಲ್ಲ ಕ್ಲೀನ್ ಆದ್ಮೇಲೆ ಒಮ್ಮೆ ಹಾಕು. ಓಲುಂತು ನಲ್ಲ ಎಕ್ಕುಜಿ ಮಾತ ಕೊಡಿಲ್ಲ, ಅದು ಓಲಿ ಖಾರ ಮಿತ್ತೆ ಕೊಡಿ ಖಾರ. ಮೇನ್ ಇದೀತ ಉಪ್ಪು ಕರಿತ ಮಾಮಿ. ಇನಿ ಬೀನ್ಸ್ ಡ್ಯಾಮೇಜ್ ಮೇಘನ ಯಾವ ಎಂಚಿನ ರೇಷ್ಮೆ ಉಪ್ಪು ಕರಿ. ಹೌದಾ? ರೇಷ್ಮೆ ಚಿಕನ್, ರೇಷ್ಮೆ ಚಿಕನಾ? ಹೆಂಗೆ ಖಾಲಿ ರೇಷ್ಮೆ ಅಂತ ಅಂತ. ಸೋಮುಲು ಕರ್ಮುಂಡು ಪಪ್ಪು ಮಾಮಿನ ಕರ್ಕೊಂಬಿಡು ಒಂಜಿ ಕೊನಕ ಅವು ಎಡ್ಡೆ ಆತನು ಎಡ್ಡೆ ಆಪುಂಡು ಕೊನಕ ಒಂಜಿ ಕೊನಕ ಬೊಕ್ಕ ದೆಪ್ಪುಗ. ಸೊ ಮುಲು ಕರ್ಂಬು ಪಿಂಕಿ ಕರ್ಮ ಬೋಡು ಬಂತಲು ದೆಪ್ಲೆ ಎಡ್ಡೆ ಒಂಜಿ ಮಾಸದ ಕರ್ಮ ದೆಪ್ಲೆ. ಅವ ಇದಾವ ಇದಾವ ಬಾಡ್ದಿನ ಅವ ಬಗದಿನ ಕರ್ಂಬು ಕಡ್ತೇರು ಕೈತಲ್ಲುಂಡ ಇದು. ಇದಾಗ್ತದಂತ. ಕೈಕ್ ಮಾತ ಕಾಣ್ತದೆ. ಜಾಗ್ರತೆ, ನಮ್ಮ ಕೈ ಕೈ. ಕೊಲ್ಲ ತಿಂತಾರೆ ಅಕ್ಲು. నేను ಅಂಚನೆ ಕಟ್ ಮಾಡ್తున్నావు ಇದನ್ನ ಕೊನಾರ ಬಾ ಆಯ್ತಾ, ಮುಂದೆ ಕಟ್ ಮಾಡು. ನಿಂಗೆ ಕಬ್ಬು ಇಲ್ಲ. ಉದಾಹರಣ ಚಡ್ಡಿದು ಓದಿ. ಈಗ ದೋಷ ಪಾಶಿ, ಈಗ ದೋಷ ಪಾಶಿ. ಯಾವಿ ಯಾವಿ ಚೋಲಿ ತಿನ್ಪುಜೇರಿ ಯಾವಿ ಕೆತ್ತಿನ ಇಂದೇ ಚೋಲಿ ಜೆತ್ತು ತಿನ್ಪಿನ ಈರ್ದಾದ ಈತು ಎಡ್ಡೆ ಸೋ. ಕೆಲಸ ಆಗೇನು. ಕೆಲಸ ಎಲ್ಲ ಕ್ಲೀನ್ ಆಗ್ತದೆ. ಒಂಜೊಂಜೆ ತುಂಡು ಮಲ್ಪಲೆ. ಅದು ಪಿಂಕಿ ಕೊಡಿಸು, ಅದು ಪಿಂಕಿ ಕೊಡು. ಬಕ ಅಲೆಗ್ ಮುನ್ನಿಗ್ಲ ಕೊರ್ಲೆ, ಮುನ್ನಿಗ್ ಮಾತೆರೆಗ್ಲ ಒಂಜೊಂಜಿ ತುಂಡು ಕೊರ್ಲೆ. ಸೊ ಕರ್ಮು ದೇತೊನ್ಲೆ ಮಾತಾಡೋಣ ಕೊಡ್ದೆ. ಇದು ನಮ್ಮ ಪಪ್ಪು ಮಾಮಿನ ಅಕ್ಕ, ಎಗ್ಲೆನ ಮಲ್ಲ ಸಬ್ಸ್ಕ್ರೈಬರ್. ಒಂಜೇ ಒಂಜಿ ವಿಡಿಯೋ ಪುಟ್ಪುಜೇರು, ಫುಲ್ ಎಂಡ್ ಮಟ್ಟ ತೂಪೇರು. ಅವು ಕಾಂಡೆ ಬರೋಡು ಅಪಗ್ಗನೆ ಸ್ಟಾರ್ಟ್, ಫುಲ್ ಮುಗಿತೆ. ಈ ತಿನ್ಪುಜನ ಕರ್ಮ ಮೊಲೆಗೆ ತಿಂದ್ರೆ ಆಪುಜಿ ಅಲ್ಲ ಬೇಲಿದೆ ಇದನ್ನತ. ಹೆಚ್ಚ ತಿನ್ಪೇರ ಮಾರೆ, ಅನ್ನ ಕೂಲಿ ಮಾತಾ ಆಡಿ ಮೇಲೆ ಆಪುಂಡು. ಇದು ಭಯಂಕರ ಮುಕ್ಲ ಸ್ವಚ್ಛ ಮಂಗಳೂರು, ಸ್ವಚ್ಛ ಕುತ್ತಾರು ಅದೇ ಸ್ವಚ್ಛ ನೂ ನೀವು ಪಡ್ಪಾತ ಮೆಲ್ಲ ತಿನ್ನಿ. ಕೂಲಿ ಮೂರಲ್ಲಿ ನಾಲ್ಕು ಸಲ ಇನ್ವೆಸ್ಟ್ ಮಾಡ್ತೀನಿ ಮೊಲ್ ತಿನ್ಪಿನ ಮೇಘ ಬಾರಿ. ಏ ಬಾ, ಚೋಲಿ ಐತೆ ಉಂಡದೆ. ಕೃಷ್ಣ ಕೊಲ್ಲ ಬತ್ತಲ್ಲ, ಚೋಲಿ ಅಲ್ಪನ ಉಂಡು. ಸೊ ಇನಿ ಸೊ ಇನಿ ಮಧ್ಯಾಹ್ನ ಒಣಸು ಆತನು ಅಂಚನೆ ರಾತ್ರದಲ್ಲ ಒಣಸು ಆಂಡ್ ಭಾರಿ ಶೋಕ್ ಆತನು. ಭವ್ಯ ಪರಂದು ತಿನ್ನೋದಿಲ್ಲ, ಅಲ್ಲಿ ಚೂಲಿ ಎತ್ತದು. ಅಯ್ಯೋ ದೇವರೇ! ಸೊ ಇಂಥ ವಿಡಿಯೋನ ಇಂಥ ವಿಡಿಯೋ ಇಡೀ ಎಂಡ್ ಮಾಡ್ತಂದಲ್ಲ. ನೆಕ್ಸ್ಟ್ the video ಏರ್ ಮತ್ತ ಸಬ್ಸ್ಕ್ರೈಬ್ ಆಗ್ತಿದ್ದಾರೆ, ಸಬ್ಸ್ಕ್ರೈಬ್ ಅಲ್ಲೇ. Until then, take care, bye bye, see ya.